ವೆಲ್ಕಮ್ ಬ್ಯಾಕ್ ಟು ಬಾಲಾಜಿ ತುಲ್ಲಾಗ್. ಇನಿ ಅಂಕುಲು ಹಿರಡ್ಕ ಜಾತ್ರೆ ಪೋಂದುಲ್ಲ ರಥೋತ್ಸವ ಮುರಾನಿ ಸಿರಿ ಜಾತ್ರೆದ ವಿಡಿಯೋ ತೂದಿಪ್ಪರ್ನಿಗುಲು ಅಂಚೆ ನೀನಿ ಅಂಕಲ್ ಹಿರಡ್ಕದ ರಥೋತ್ಸವ ಅಂಚ ಅಡೆಗಿನಿ ಪೋಂದುಲ್ಲ ಪೋಯಿ ಪೊರ್ಲುದ ರಥೋತ್ಸವ ತೂಕ ಬಕ ಫ್ರೆಂಡ್ ನಗಲು ಪೂರ ಸಿಕ್ಯೂರ್ ಬಂತೀರು ಅಗಲೆಲ್ಲ ಪಾತಿರ್ಗ ಫ್ರೆಂಡ್ ನಗಲು ಬಕ ಇನಿಲ ಒಯ್ಟಾಂಡ ಕುಲ್ಲೆರ ತೂಕ ಜಾಯಿಂಟ್ ವೀಲ್ ಐಟ್ ಒಯ್ಟಾಂಡ ಇತ್ತೆ ಅಂಕುಲು ಇಲ್ಲದಲ್ಲ ನಾವೆತ್ತೆ ಪೋಯಿ ರಥೋತ್ಸವದಡೆ ಅಲ್ಪರೆ ವಿಡಿಯೋ ಎಂಚ ಬರ ಗೆಪ್ಪರೆ ಹಾಪುಂಟು ಈತ ಫುಲ್ ವಿಡಿಯೋ ತೂವಲಿ ರಥೋತ್ಸವದ ಇತ್ತೆ ನಮ್ಮ ಪೊಯ್ ರಥೋತ್ಸವ ಪಲ್ಲಕ್ಕ ನಿಗಲಿ ತೂವಲಿ ಅಂಕಲ್ ದೇವಸ್ಥಾನ ಕೈತಲ್ ಬತ್ತ ತೂವಲ್ ನಿಗಲಿ ಪೂರ ಸುರಾರ್ತಂಡು ನನ್ನ ಒಂಜಿ ಏತ್ 6 ಗಂಟೆ ಬರ್ತುಗ ರಥ ಬಿಡಾಡು ತೂಕ ಈನ ಪೂರ ವಿಡಿಯೋ ಗೆಪ್ಪರೆ ಹಾಪುಂಟು.
ರಥ ಇಟ್ಟು ಬಿಡಂಡ್
ಈಗಾಗಲೇ ವಿವಿಧ ಕುಟುಂಬದ ಪ್ರದರ್ಶನವನ್ನು ಈ ದೇವಸ್ಥಾನದ ಈಗಲೇ ತೂವಲಿ ಉನಷ್ಟ ವ್ಯವಸ್ಥೆ ಉಂಟು. ಈಗಲೇ ತೂವಲಿ ಅವನುಂಡು ಪಂಡ ಕಂಟಿನ್ಯೂ 4 ದಿನ ಇಂಚು ಉನಷ್ಟ ವ್ಯವಸ್ಥೆ ಅವನುಂಡು ತೂವಲಿನಗಲಿ. ಅಂಚಿಡ್ ಸ್ಟಾರ್ಟಿಂಗ್ ಇಂಚಿಡ್ ಕೊಟ್ಟೆಲ್ಲ ಶೂ ಎರ್ನಗಳು ಪಂಡ 4 ದಿನ ಇಂಚ ಕಂಟಿನ್ಯೂ ಅನ್ನ ಸಂದರ್ಭನೆ ಅವನುಂಡು ಇಲ್ಲಿ ತೋಲಿ ಕಾಂಡೆ ಬಯ್ಯಪ್ಪನುಂಡು ಒಂದು ಪೂರ ಎಂಕಲ್ನ ಕ್ಯಾಟ್ರಿಂಗ್ ಬಾಯ್ಸ್ ನಮ್ಮ SVT ತೋಲಿ ತಿಂಗಲಿ ಚನೆ ಅಂಚಿಡ್ ನೀರಾವಡ ಅಂಚೆ ಮೂಲ ಪಾಯಸ ತೋಲಿ ಇಂಚಿಡ್ ಮಾಮೇರ್ ಪಾಯಸ Gracias.